ಓ ಪುಲ್ಲಿಂಗನ ಪುಲ್ಲಿಂಗನ ಸುತ್ತ ಮೇರೆ ದಾನೆ ಅದೊಂದು ಪುಲ್ಲಿಂಗನ ಇಚ್ಚಾರ ಉಳ್ಳೇರು ಆಮೇಟಾರು ಕುಂಟಾರ್ದೊಂದು ಉಳ್ಳೇರು ಮಗಲೆಂತ ವರ ಅನ್ನೆ. ಅಂಚೊಂಚೂರು ಗಡಿ ಬಿಟ್ಟು ಟೆನ್ಷನ್ ನಿಖಿಲ್ ಮತ ನೇರ ಕಡೆ ತಗಲ್ದ ಒಂಚೂರು ಇತ್ತದ ಸಪೋರ್ಟಿಂಗ್ ಮಾಡ್ಕೊಡು ಒಂಚೂರು. ಎಂಕಲ್ ಏಪಲ ಸಪೋರ್ಟ್ ಉಲ್ಲ. ಆ ಬಲ ಕಾರು ಒಲ್ಲೇರಿ. ಆರು ಆಮೇಟು ಕುಂಟಾರ್ದೊಂದು ಉಳ್ಳೇರು ಯಾನು ಜೆತ್ತಿತ್ತೆ. ಆರು ಕುಂಟಾಡ್ದೋಣ ಅನ್ನ ಏಪಲ ಕುಂಟಾರ್ದೊನ ಆರಿ. ಅಂದ ಎಂಚಿ ನಾನು ಬೊಕ ಮಾಲ ಮಾಲ ಬುಡ್ಪುನ ಆಜ ನಾನು ಅಂಚೆ ಮಲ್ತ ಇಂಚೆ ಮಲ್ತ ಎಂದೆ. ಇಲ್ಲದ ಬಾಜನ್ ಕುಲ್ ನಾರಿ. ಏರಿ ಪುಂಡಲಿಂಗನ್ನೇ. ಅರೆಗಂಡ ಬಾರಿ ಮೋಸತಿ. ಆಹಾ ಒಯ್ಕ್ಲ ಆಜನ ಬರಡ ಆಜನ ಲೇ ಸುರುಟಾರೇನೆ ಪುಂಡಲಿಂಗನ ಲೆಪ್ಲೆ. ಒಂದ್ ನಿಮಿಷ. ನೇ ಓಲಾರಿಯೇ ಅಲೆ ಸುಧಾ ಮೇರ್ ಲೆಪ್ಪುನು. ಅರೆ ನಾನು ಸೆಲೆಕ್ಟ್ ಬಿಜಿರು. ಬೊಕ ಅರೆ ಲೆಪ್ಪುನ ಸ್ಟೈಲೇ ಬೇತೇನು. ಆ ಪಿರ ಅರೆ ಲೆಪ್ಪುನ ಸ್ಟೈಲ್ ಉಂಡು. ಒಂದ್ ನಿಮಿಷ. ಲೆಪ್ಪು ಲೆಪ್ಲೆ. ನೇ ಬರ್ಪುಜಾರ. ಸಕೆ ಬಾರೋ ಸರಸರನೆ ಸರಸಕೆ ಬಾರೋ ಸರಸರನೆ ಸಾವಿಶ್ರೀ. ಪಲ್ಲೆಕ್ಕ ಪುಂಡಲಿಂಗನೆ ಬಾರಿ ಬಿಸಿ ಇತ್ತಾರ ಅನ್ನತೆ. ಯಾನ್ ಬಾರಿ ಬಿಸಿ ದಯಪಂಡದ ಇಂಕ ತರೆದಿನ ನಾವು ನಿತ್ತನು. ಆ. ಅಂಚ ಬೆಡ್ರೂಮ್ ರೆಸ್ಟ್ ಮಂತ ಒಂತೇನ್ ಮಾಲ ಕುರುಬಾಕಿಲ್ ಕುಂಟಾಡ್ದು ನಿತ್ತಾಲ್. ಎಂಜ ಎಂಜ ಕುಡರ ಮಲ್ಲೆ. ಯಾನ್ ಬೆಡ್ರೂಮ್ ರೆಸ್ಟ್ ಮಂತ ಇಂಕ ತರೆದಿನ ನಾವು ನಿತ್ತನು. ಆ. ಮಾಲ ಕುರುಬಾಕಿಲ್ ಕುಂಟಾಡ್ದು ನಿತ್ತಾಲ್. ನರಮಣಿ ಎಚ್ಚ ನಾಚಿಕೆಟ್ರ ಅಲ್ಲಿ. ದಾನೆ? ಕುರುಬಾಕಿಲ್ ಕುಂಟಾಡ್ದು ಅಂತಾರ್ಗೆ. ಆತ್ಮಕ್ಕವೇನು ಬಣ್ಣದಲಾನ ಮಾರಾಯ್ತಿ. ಯಾನಂಜಿ ಟೀಚರ್ ಅತಿ ಸತ್ಯಮೇವ ಜಯತಿ. ಮೆದಾಯ ಸೈತೆ. ಹಾ, ಹಾ. ಈ ದಾಯಿಂಚ ಮನ್ಪು ನಾನು ಓಎಲ್ಎಕ್ಸ್ ಮಾರುವೆ ಹೊಡೆದಿಚ್ಚಿನ ಆತೆ ಫೋನ್ ಅಂಚಿ. ನೇ ಈ ರಂಜಪುರ ಪಾತೆರಲ್ಲಿ ನೇ ಈ ಜನ ಇತ್ತು ಮೂಲ ಗಲಾಟೆ ಅಲ್ಪುನತಿ. ಹಾ. ಹೊರವ ಮೋಕೆ ತೋಜೋಂಡು. ಹಾ. ಮೋಕೆ ಕರ್ಮ. ಹಾ. ಈ ಜನ ಮೋಕೆ ಮೇಲೆ ತೂಂಡ. ಹಾ. ಯಾನಂಜಿ ನುಪ್ಪು ಕಬಿಟ್ರೆ ಬಾರಿಜಿ ಸೊಂಟು ಕಿನ್ಕುನು ಕೇನ ಕಾನ್ಪುನ್ ರೊಮ್ಯಾನ್ಸ್ಗೆ. ಯಾರು ಸೊಂಟ ಕಿನ್ಕುನದು ಸೊಂಟకు ಪೂಜಿನಿ. ಈರನಿ ವಾ ಚಪಲ ಮನುಷ್ಯ ಈರಿ. ನಾನೇ ಈರು ಸೊಂಟకు ತಿನ್ಕೊರಗೆ ಈರಿ. ಸೊಂಟకు ಕಿನ್ಕುನದು ಸೊಂಟకు ಪೂಜಿನಿ. ಪೂಜು ನತ್ತು ಕಿನ್ಕುನೇರು. ಎಂಕ ಅವು ದಾದ ನನ್ನ ಈರಿಗೆ ಅಂದಾಜು ಆಪುಜಿ. ಅಂದಾಜು ಆಪುಜಿ ದಾದ ಅಂದೆ. ಯಾನಾಡೆ ಬೋಪೆ ತುಲೆ. ಹಾ, ಹಾ. ಈರು ಇದೇ ಇದೇ. ಅವು ಎಂಜಿನ ಎಂಜಿನ ವಿಷಯದ ನುಪ್ಪು ಕಬ್ಬು. ನಾಟಿಲ್ ದೋನೆಡ್ ನುಪ್ಪು ಕಬಿಟ ಒಂದುಲ್ಲ. ಹಾ. ತುಲೆ ಯಾರು ಬತ್ತದು. ನಮ್ಮ ಮಾರಾಜಿ ನಮ್ಮ ಕಣ್ಣನಿ ಬಡಿದಿನ ವಿಷಯ ಅವು ನಾಲ್ಕು ಹೊಡೆದ ಉಲಯ ಪಡ ಅವು ಪಿದೆ ಪಿದೆ ಬರ್ರೆ ಬಲ್ಲಿ ಮಾರಾಯ. ನೆರೆಕರೆತಿ ದಾದ. ಲೇ, ನೆರೆಕರನ ಗೊತ್ತಾಯ ಕಡಮ ಪ್ರತಿ ಒಂಜಿ ಸಲ ಪಟ್ಟು ತಿನ್ನೋಡು. ಪಟ್ಟ ತಿನ್ರೆ ಅವಿನ ಪೊರಿ ಬಜಿಲಿ. ಇಷ್ಟೇನು ಪಟ್ಟು ತಿನ್ನೋಡು ನಾನು. ಎಂಚಿನ ಈರು ಮನ್ಪದಗಿಲ್ಲ ಮನೆ ಬಂದ ಬುಡ್ಚಿ ಮನೆ. ತುಲೆ. ಲೇ ಬಲೆ they. ನೇ ಪತ್ತು ಜರ. ಅವಲ್ಲೇ. ನೇ ಓಲರಿ ಪತ್ತು ಜರ. ನೇ. ಏನು ನೇ ಇರ್ನ ಕೈ ಏಪಲ ದೊರ ಗುಂಪು ನಿನ್ನಿದಾನೆ ಮೆತ್ತನೆ ಮೆತ್ತನೆ ಹತ್ತೀನಿ. ಮೆತ್ತನೆ ಮೆತ್ತನೆ ನಾವು ಆಯನ ಕೈ. ನೇ ಭಾಷೆ ಗಿಟ್ಟಿನ ಇರಗಿ ಏರು ಬರಿತಿಲ್ಲದ ಪಂಜ ಇರ್ನ ಬಡದಿ ಏರನ್ನು ಗೊತ್ತಾಗ್ತದೆ. ಲೇ ಮೋಯ್ನಕ ಮೋಯ್ನಕ ಇರು ತಪ್ಪಿ ಏನಾರು ಬಲ್ಲಿ. ಎಂಜ ದಾದೋತಿನ ಅರೆಗೆ ಫೋನ್ ಬರ್ತದೆ. ಹಾ. ಆ ಗ್ಯಾಪ್ ದಿಂಜಾಗಂಡು ಪೋಯಿನ ಆತೆ. ಗ್ಯಾಪ್ ತಿಂಗರ ಎಂಗಿನ ಎಸಿಸಿ ಸಿಮೆಂಟಾ ಇಂಚತ್ತಿ. ಮಾಂಡೆ ಸಮಾಧಾಂತಿನ ಮಾತ. ನೇ. ಸೊಂಟ ಬತ್ತೆರೆ ಜನ. ಎಂಚಿನ ಬೊಡೆದಿಗೆ ಜನ್ಮ ಕೊಡ್ತಾರಿಯೇ. ಬುಡದಿಗೆ ಜನ್ಮ ಕೊರ್ರೆ ಅಪ್ಪನ ಮಾರ್ರೆ. ಅತ್ತ ಅತ್ತ ಅತ್ತ. ಬುಡದಿಯನ್ನ ಬಾಲೆಗೆ ಜನ್ಮ ಕೊರ್ಪುನಿ ಮಾರ್ರೆ. ಅವು ಕಟ್ಟೊಂದಾರೆ ಎಂಚಿನ ಬೊಡೆದಿ ನಂದು. ಕರ್ಮ ಇದ್ಯಂತ. ಸೊಂಟ ಬತ್ತೆರೆ ಬೋತಾರ ಆತ ಪೋತು. They ಈರು ಸೊಂಟ ಪನ್ನೆಟ್ಗೆ ಆನ್ the spot ಒಂಜಿ ಕವನ ನೆನಪಾಡು. ಆಜಂತ ಏಪಲ ದೀಸಿ. ಎಂಚಿನ ಕವನ ಮಾರ್ರೆ. ಯಾನ್ ಕವಿ ಎಂಕ ಕವನ ಮತ್ತ ನೆನಪಾಪುಂಡು. ಇಂಚಿಗೆ ಇಂಚಿಗೆ ಎಂದು ಲಾಯ್ಕೊಂಡು ಪೊಣ್ಣುಲೆಗೆ ಪೊರ್ಲೆ ಸೊಂಟ ಒಂತೆ ವಾವಾ ಪಾಡ್ಲೆ. ವಾ ವಾ ಪಾಡ್ಲೆ. ಹಾ. ಹಾ, ಹಾ. ಹಾ, ವಾ ವಾ ಪಾಡ್ಲೆ. ಆ, ವಾ ವಾ ನಿಕ್ಕುಲ್ಲ ಪಾಡ್ಲೆ ವಾ ವಾ ವಾ. ಪೊಣ್ಣುಲೆಗೆ ಪೊರ್ಲೆ ಸೊಂಟ. ವಾ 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 ವಾ. ಪೊಣ್ಣುಲೆಗೆ ಪೊರ್ಲೆ ಸೊಂಟ. ವಾ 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 ವಾ. ಮನಿ ಪಂಡೆ ಕುಲ್ಲು ಓ ಕುಂಟ. ಏ, ಅದು ಲಾಯ್ಕ್ ಆತಂದು. ಅವು ಅಂಚೆಜ್ಜಿ ಮಗ. ಅವು ಚೇಂಜಸ್ ಇತ್ತು ಬೇರೆ. ಏ, ಕರ್ಮ ಇದು. ಎಂಚಿನದ ಇಂಚ ಒಂದು ಪಚ್ಚೆ ಪೆದಂಬವು ಗೊತ್ತಾನದ. ವಾ ಪೆದಮು ಪನ್ನೆಟ್ಗೆ ಆನ್ the spot ಕುಡಂಜಿ ಮೂಲೆ ನೆನಪಾಯಿನ ಕವನ. ಎಂಚಿ ಕವನ ಈರ್ನ. ಅಡೆ, ಅಡೆ, ಇಂದು ಲಾಯ್ಕೊಂಡು ಇಂದು ಲಾಯ್ಕೊಂಡು ಇಂಚಿಗೆಲೆ ಇಂಚಿಗೆಲೆ ದುಮ್ಮುದ ಕಾಲದ ಪೊಣ್ಣು ನೆರ್ನ ದೆತೊಂದಿಜ್ಜನ ಉಸ್ಕುದಮ್ಮು. ಆ, ವಾ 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 ನಿಕ್ಕುಲ್ಲ ಪಾಡ್ಲಿ. ದುಮ್ಮುದ ಕಾಲದ ಪೊಣ್ಣು ನೆರ್ನ ದೆತೊಂದಿಜ್ಜನ ಉಸ್ಕುದಮ್ಮು. ವಾ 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 ವಾ. ಆನ ಇತ್ತದ ಕಾಲದ ಪೊಣ್ಣು ನೆರ್ನ ನೆರ್ಪೆರ್ ಪೆದಂಬು. ವಾ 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 ವಾ. ಅಬ್ಬಾ. They ಓ ಒಂಜವೆ ಅವೀರ್ನ ಕಂಡನಿ. ಕಣ್ಣನೆ ಅನ್ನದಾನೆ ಪೆಟ್ಟು ಕಾಯಿ ಜಂಕ್. ಮರ್ಯಾದೆ ಉಳ್ಳಾಯ್ಪು ಉಳ್ಳಾಯ್ಪು. They ಈರ್ ಇತ್ತಿನಗಲೇ ಇದ್ರು ಮರ್ಯಾದೆ ಎತ್ತಿನ ಯಾನ್ ಅಪ್ಪೆಲ್ಲಡೆ ಬೋಪೆ ಸೀದಾ. ಅಪ್ಪೆಲ್ಲಡೆ ಪೋ, ಆಚೆ ಬಿಡು, ಪೋಯ್. ಹೊರ ಕುಲ್ಲೆ ಹೊರ. ಮಾಂಡೆ ಸಮಾಧಾಂತಿನ. ಈ ನಮ್ಮನೆ ಅಲ್ಪ ಅಲ್ಪ ತಡ್ಡೆ ಯಾ. ಪ್ರದೀಪ. ಯಾನ್ ಒಂಜೇನು ಕಟ್ಟೊಂದೇ ಈ ನಮ್ ನ್ಯಾಯ ಮಾರೆ. ಹಾ. ಆನ ಚೋಟಿ ರಡ್ ರಡ್ ಕಟ್ಟೊಂದೆತ್ತ ಅವಳ ತಟ್ಟೊಂದು ಗೋತೇರು ಮಾರೆ. ಅವ್ವಾರ್ನ ಕೆಪಾಸಿಟಿ ಲೇ ಅವು ಪೂರ ಸಯ್ಯಡಿ ಯಾನ್ ಎನ್ನ ಟೆನ್ಷನ್ ಉಲ್ಲೆ. ಎಂಜಿ tension? ಇನಿ ದಾದ ಗೊತ್ತುಂಡೆ. ಆ. ಇನಿ ಎನ್ನ ಮಗಲೆಂತುವಾರ ಆನ ಕಡೆತಕ ಬರ್ರ. ಈ ಸತ್ಯ ಅನ್ಪೆ. ಹಾ. ಇರ್ನ ಮಗಲೆನ್ ತೂರೆ ಆನ ಕಡೆತಕ್ಲು ಬರ್ರೆ. ಅಂದಂದು. ಇನಿ ಮುಟ್ಟ ಯಾನ್ ನೆರೆ ಕರಡುಲ್ಲ ಇರ್ನ ಮಗಲೆನ್ ಇನಿ ಮುಟ್ಟ ತೂತಿಜಾನ್. ಹಾ. ಇನಿ ಮುಟ್ಲ ಇರ್ ಡಿಸ್ಪ್ಲೇ ಮಲ್ತಿಜಾರ್. ಡಿಸ್ಪ್ಲೇ ಬಂಡ ಡಿಸ್ಪ್ಲೇ ಪಂಡ ತೊಜ್ಪೋನ್. ಹಾ, ಹುಷಾರಾಗುತ್ತನೆ. ಎನ್ನ ಮಗಳಿಂದ ಆಯ್ ತೊಜ್ಪತಿ ಬಂಡ ಅಲೇನು ಪಿದೈಲ್ ಎತ್ತಿನ ದೊಂಬುಕು ಕಪ್ಪಾಪಲ. ಪಿದೆಲೆತ್ತಿನ ದೊಂಬು ಕಪ್ಪಾಪಲ. ಹಾ, ಐಕ್ ಸಲದ ಅಲೇನು ಮೋಕೆರೆಂಗ್ ಪ್ರೀತಿ ಉಲಾಡಿ ತೀದೆ ಸಾಂಕಿನಿ. ಉಲೇಡ್ತಿ ಇದೆ ಸಾಂಕಿನಿ. ಬೊಕ ಇನಿತ ಪೊದು ಸಾಧಾರಣ 127ನೇ ಪೊದು. 127ನೇ ಪೊದುವ. 125 ಆಲೆ ರಿಜೆಕ್ಟ್ ಮಾಡ್ತೀನಿ. ಅವಳು ಎಂಚ ಎಂಚ? ಖಾಲಿ ವಾಯ್ಸ್ ಕೇಂದ್ರ ಅವ ಆಯ್ ಬರ್ಚಿ ರಿಜೆಕ್ಟ್, ಆಯ್ ಬರ್ಚಿ ರಿಜೆಕ್ಟ್. ಆತ್ ಪೊರ್ಲದ ಪೊಣ್ಣೆ ಮಗ. ಆತ ಪೊರ್ಲದ ಪೊಣ್ಣ. ಆನಂದ್ ಯಾನ್ ಬುದ್ಧಿ ತೆರಿವ ಕಲೆನ್ ತೂದಿನಿ ಜತ. ಮಂಡ ಮೋಕೆರೆ ಸಂಕೇತ. ಮೋಕೆರೆ ಸಂಕೇತ. ಒಂಜಿ ಗಳಿಗೆ ಇರೆಗೋಸ್ಕರ ಒಂಜಿ ಗಳಿಗೆ ಪಿದೆ ಲೆಪ್ಪೆ. ಲೆಪ್ಪು, ಲೆಪ್ಪು. ಬೊಕ ಆನ್ ಮಣ್ಣ ಮಾತ್ರ ಪಿದೆ ಬರ್ರ. ಸರಿ, ಸರಿ. ಹಾ, ಇರೆ ಬರ. ಬಾ ಚಿಂಕಿ. ಚಿಂಕಿ ಎಂಜನ ಪುಚ್ಚದಗಿನ್ಯ? ಅಂಚತ್ತಿ. ಬೊಕ? ಚಿಂಕಿ ಬಂಡ ಪ್ರೀತಿ ಲೆಪ್ಪುನಿ. ಹಾ, ಹಾ, ಹಾ. ಆಲ್ ಆಕ್ಚುಲಿ ಪುದಾರೆ ಸೋನ್ ಟ್ಯಾಕ್ಸ್ ಇಂದು. ಸೋನ್ ಟ್ಯಾಕ್ಸಿ. ಅಂದಂದು. ಎಂಜಿನ ಕರ್ಮರ್ ಸೋನ್ ಟ್ಯಾಕ್ಸಿ? ಅಂಚತ್ತಿ, ಅಲ್ಲ ಪುದಾರೆ. ಹಾ, ಪುದಾರ್, ಹಾ. ಅಂದಂದು, ಹಾ, ಹಾ. ಪುದಾರೆ ಸೋನ್ ಟ್ಯಾಕ್ಸಿ. ಸೋನ್ ಟ್ಯಾಕ್ಸಿ. ಅಲ್ಲ ಅಪ್ಪೆನ ಪುದಾರು? ಅಪ್ಪೆನ ಪುದಾರೆ ಕರಕಡ್ ಟ್ಯಾಕ್ಸಿ. ಅಲ್ಲ ಪುದಾರು ಸೋನ್ ಟ್ಯಾಕ್ಸಿ, ಅಪ್ಪೆನ ಪುದಾರು ಕಾರಕಡ್ ಟ್ಯಾಕ್ಸಿ. ಅಂದಂದು. ಅಜ್ಜಿನ ಪುದಾರು? ಅಜ್ಜಿನ ಪುದಾರು ತುಕುಡಿ ಟ್ಯಾಕ್ಸಿ. ನಿಖಲ್ನ ಎಂಚಿನ ಮಾರೆ, ನಿಖಲ್ನ ಮಿಕ್ಸರ್ ಫ್ಯಾಮಿಲಿ. ಹೇ. ಗಂಗಾ ಸರ ಜನ ನಿಖಲ್ನೇ ಚಾಕನುಂಡು. ಏ, ಅಜ್ಜಿ, ಅವು ದುಂಬು ತಕಲ್ ದೀತನ. ದುಂಬು ತಕಲಿಗೆ ಮಣ್ಣು ಮಾಡ್ಲೇ. ಇತ್ತ ಇರೆಗೋಸ್ಕರ ಒಂಜಿ ಗಳಿಗೆ ಪಿದೆ ಲೆಪ್ಪ. ಒರ ಲೆಪ್ಪುಲೆ? ಬೊಕ ದಾಸು ಬಿಡ್ತು ಉಂತಾರ ಬಳಿ ದಯಮಾಡ ದೊಂಬುಕು ಕಪ್ಪಾಪಲ್. ದೊಂಬು ಕಪ್ಪಾಪಲ್. ಹಾ, ಒಂಜಿ ಗಳಿಗೆ. ಸರಿ. ಬಾಲ ಚಿಂಕಿ. ಪುಣ್ಮಾಮ್ ಲೆಪ್ಪುನಿ. ಪುಣ್ಮಾಮ್? ಉಂಡೆ ಮಾಮು. ಅದೇಗೆ. ಆ, ಬಲಕೆ. ಗಾಳಿಯಲ್ಲಿ ನಾನು ತೇಲಿ ಬಂದೆ ನಿನ್ನನ್ನು ಏನಾಡಿ? ಯಾನ್ ಯಥಾರ್ಥ ಅದು ಪನ್ಪಿನಿ. ಹಾ. ಇರ್ನ ಮಗಳೆನ್ಲೆ ಪೆರೆ ಪನ್ನಿ. ಹಾ. ಯಾನ್ ಕಾಡು ಪಾಪನ್ಲೆ ಪೆರೆ ಪಣ್ಣ ಅತ್ತೆ. ಇನ್ನು ಎಂಜಿನ ಮಾರ ಪಿಲಿಕುಲದ ಕಾಡು ಪಾಪಲ ಕೊಂಡು ಮಾರ. ಆಹಾ. ಹಾ. ಇಂದುವೆ ಎನ್ನ ಮಗಳು. ಹಾ? ಇಂದುವೆ ಎನ್ನ ಮಗಳು ಚಿಂಕಿ. ಇನ್ನು ಇರ್ನ ಮಗಲ್. ಮಗಲ ಅಂದು. ನೆತ್ತ ಡಿಸ್ಪ್ಲೇನೆ ಬೋತುನ್ ಮಾರ. ಎಂಚ ನೆತ್ತ ಡಿಸ್ಪ್ಲೇನೆ ಬೋತುನ್. ಓಕೆ ಸಾಂಗದ. ಇರು ಒಂದ್ ನಿಮಿಷ, ಎಂಜಿನ ಪುದರ್ ಎಂಜಿನ? ಬುಧರ್ ಚಿಂಕಿ ನಾಲ ಬುಧರ್ ಸೋನ್ ಟ್ಯಾಕ್ಸಿ. ಸೋನ್ ಟ್ಯಾಕ್ಸಿ. ಹಾ. ಇಜಿಲ್ಲ ಸೋನ್ ಟ್ಯಾಕ್ಸಿ. ಎಂಜಿನ ಅವಸ್ಥೆ ಮಾರ ಕರ್ಮಂದೆ. ಇದು ಎಂಜಿನ ನೋಡಿ ದೊಂಬುಕು ಪೋಂಡ ಕಪ್ಪಾಪಲ್ಲ. ವಿಜಯ ಮೀನಿ ಬತ್ತಡ ದೊಂಬುಕು ಕಪ್ಪಾಪಲ್ಲ. ನಾನಾ ಓಟೆಂಡು ಕಪ್ಪಾರ ಅಲಕ ಕರಂಚಿದು ಹೋತು ಮಾರ. ಓ ರಾಮ ಪರಮ ಓಲ್ ಪುಟ್ಟುತ್ತೀನಿ ಓಲ್. ಪುಟ್ಟುನ ಹಾಸ್ಪಿಟಲ್. ಆಸ್ಪತ್ರೆ ಹಾ, ನಂದು. ಸತ್ಯ ಪನ್ಪೆ ಅಪ್ಪೆ ಗಂಟೆ ಪನ್ಪೆ ಹಾ. ಇದು ಆಸ್ಪತ್ರೆ ಪುಟ್ಟುತ್ತೀನಿ ಹತ್ತು. ಬೊಕ? ಇನ್ನು ದಿಕ್ಕೆಳ್ಳು ಪುಟ್ಟುತ್ತೀನಿ. ಎಂಚಿನೆ? ಎಂಜಿನ ಈ ನಮ್ನೆ ಖರ್ಚು ಆಯ್ದು ಓ ರಾಮ ಪರಮಾತ್ಮ ದೇರ. ಮೋಕೆರೆ ಸಾಂಗ್. ನಾನು ಮೋಕೆರೆ ಎತ್ತವರೆಗೆ ಎತ್ತವರೆಗೆ ಏಪಲ ಹೆಗ್ಗಣ ಮುದ್ದು. ಅಂದಂದು. ಒಳ್ಳೊಂಜಿ ರಡ್ಡು ರಡ್ಡು ಪಾತೆರ ಪಾತೆರ್ವೆ. ಅಂದಂದು. ಇಂದು ಬಾಲೆ ಸೋನ್ ಟ್ಯಾಕ್ಸಿ. ಅಂದೆ. ನಿನ್ನ ನಿನ್ನನ್ ತುಯರ ಬರ್ರೆ ಓ ಕಾಲಕೇಯ. ಇನಿ? ಇನಿ ನಿನ್ನನ್ ತುಯರ ಬರ್ರೆ. ಎಂಜಿನ ಡೈಲಾಗ್ಸ್ ಮಾರೆ. ಹಾ. ಐಕ್ ಲಿಪಿ ಇಜ್ಜ ಮಾರೆ. ಅತ್ತ ಅವೇ ಡೈಲಾಗ್ ಲಿಪಿ ಅವು. ಲಿಪಿ ಇಜ್ಜ ಇಂದು ಲಿಪಿ ಅತ್ತಿಂದು ಅಲ್ಪಿ ತುಕೊಂಜಿ ಸೆಲ್ಫಿ. ಹಾ ಸೆಲ್ಫಿ ವಿತ್ ಕಾರ್ಡ್ ಪಾಪ ಎಲ್ಲ ಫೇಸ್ಬುಕ್ ಕೊಡು ಹಾಡುವೇನು ಎಂಚಿನ ಅವಸ್ಥೆ ರಡ್ಡು ಪಾತೆರ ಪಾತೆರ್ವೇನು ಇನಿ ನಿನ್ನನ್ ತುಯರ ಬರ್ರೆ. ಲೇಕ ಮಾಕ ತೋಕೋ ಮಾಕ ಚಿಕ್ಕರ ಮಾಕ ಲೇಕ ತೋಕೋ ತೇಕಲ ಮಾಕ ಚಿಕ್ಕಲ ಕೋ ಚಿಕ್ಕರ ಕೋ. ಎಂಚಿನ ಭಾಷೆ ಮಾರ್ರೆ. ಎಂಚಿನ ವಿಷಯದ ಹೋತ್ರಿ. ಹಾ. ನಿಕ್ಲೆ ಮೂರು ನಿಕ್ಲೆ ಮತ್ತೆ ಹಿರಿಯಕ್ಲೆಗ ಆವುಂದನ ಎಂಕ್ಲ ಆವುಂದ ಅಲ್ಲಿ ಪನ್ನಿನ ಅಲ್ಲ ಭಾಷೆ ಇಡು. ತೆಲಂಗ್ ಮಂಗಲ ಚಿಕ್ಕ ಕೋಕೋ ಅಮ್ಮ ಕಕ್ಕ ಬಾಬನ ಅಮ್ಮ ಕಕ್ಕ ಬಾಬನ ಅಮ್ಮ. ಏ, they, ಬಾಲೆ. ನಿಕ್ಕು ಚುಕ್ಕಿ ಬೋಡ, ನಿಕ್ಕು ಚುಕ್ಕಿ ಬೋಡ, ನಿಕ್ಕು ಪೆಪ್ಪಿ ಬೋಡ, ನಿಕ್ಕು ಎಮ್ಎಲ್ ಬೋಡ, ಎಮ್ಎಲ್ ಬರ್ಪಲ್ಲ ಮಾರ್ರೆ. ನಿಕ್ಕು ದಾದ ಮತ್ತೆ ಬರ್ರೆ ಕೊಡ್ತಾರೆ ಮಾರ್ರೆ. ಅವು ಒಂಜೊಂದು ಚೂರು ಕೊಡ್ದು ಅಭ್ಯಾಸ ಮಾಡು. ಯಾನಾಲೆ ಕಲ್ಪವೆ ಒಂದ್ ನಿಮಿಷ ಪಾತೆರೆ ಕಲ್ಪವೆ. ಹಾ. ಇಂದ ಇಂಚ ಪಾತ ತುಳು ಪಾತೆರಡು ನಮ್ಮ ಅಪ್ಪೆ ಭಾಷೆ ತುಳು ಪಾತೆರಡು ಗೊತ್ತಾಂಡ? ಹ್ಮ್. ಇಂದ, ಇತ್ತೆ ತುಳು. ಹಾ. ಇನ್ನು ನಿನ್ನ ಅಮ್ಮೆ ಸುಧಾಮೆ. ಯಾನ್. ಎನ್ನ ಅಮ್ಮೆ ಸುಧಾಮೆ ಪನ ಆಲೆಂಜಿನ ಕಕ್ವಾಲ. ಇದ್ದಿದ್ದು ಅವು ಅವು ಉಲಾಯ್ದು ಬರ್ಪುಂಡು. ಆ, ಉಲ ಹಿಡ್ದು ಬರಡ್ ಮಾರೆ. ಎನ್ನ ಅಮ್ಮೆ ಸುಧಾಮೆ ಪನ್, ಎನ್ನ ಅಮ್ಮೆ ಸುಧಾಮೆ. ಛೇ. ಮೊಲ್ಲ ಅಮ್ಮೆ ಒಬಾಮೆ ಬೈನಿ ಮಾರೆ. ಓ. ಏಪ ಎಡಪದ ಹೋಗಿ ಬೈದಿನಿ ಅವೇ ಕಲ್ಲರ್ ಮಾತ್ರ. ಎನ್ನ ಅಮ್ಮೆ ಸುಧಾಮೆ. ಯಾಕಜ್ಜಿ? ನಿಕ್ಕು ಚುಕ್ಕಿ ಬೋಡ, ನಿಕ್ಕು ಪೆಪ್ಪಿ ಬೋಡ, ನಿಕ್ಕು ಬಡ್ವೈಸರ್ ಬೋಡ, ನಿಕ್ಕು ಬಿಯರ್ಲ ಬರ್ಪವರ ಮಾರೆ. ಅವು ಎಲ್ಲೆಲ್ಲ ಗ್ಲಾಸ್ ಕೊಡ್ದು ಅಭ್ಯಾಸ ಮಾಡೋದು ಅಂಚ. ಸಾಯ್ತು ಬೈರ ಕಾರ್ ಮತಿಗಲ್ಲಾಟ ನಾ ಇತ್ತೆ ಆನ್ ಬರ್ಪೆ ಆನ್ ಪನ್ನಗ ಎಂಚ ಬಿಹೇವ್ ಮಾಡ್ಬಾರ್ದು. ಅಲೆಗೆ ಅಲೆ ಜಯಮಣ ಈತ ಆನಲ್ಲ ರಿಜೆಕ್ಟ್. ಹಾ, ಹಾ, ಹಾ. ಒಂಚೂರು ಆಲೆ ಒಂಚೂರು ಮಲ್ತು ತುಚ್ಪಣ್ಣ ಅಲೆಗೆ ಅಂತ ಜಾವ್. ಸರಿ ಯಾನ ತುಯ್ಯರೆ ಬರ್ಪೆ. ಹಾ. ಇರು ಪೊಣ್ಣಾಲೆ. ಯಾರು ಪೊಣ್ಣೋಡ? ಆ, ಈರ್ ಪೊಣ್ಣ. ಅಲೆಗೋಸ್ಕರ. ಅಲೆಗೋಸ್ಕರ. ಈರು ತೂವರ ಆನ್ ಬರೋಡು. ತೂಯರ ಆನ್ ಈರು ಬರೋಡು. ಮಲ್ತು ತುಚ್ಕೊಡ ಅಂಚೇನೆ. ಸರಿ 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 ಓಕೆ. ಮಾಮ ಆನ್ ಬರ್ಪೇರು ಅಂಚೆ ಮಲ್ತು ತೂವಡವ. ಅಂಚನೆ ಪೊಕ್ಕ ಮಲ್ಪೊಡಂಚ ತಿಲೆ ಮಕ ಚಿಕರ್ ಮಕ ತೋಕಲ ಚಿಕ ಆನ್ ಮಾರಿ ಸಂತೆ ಬಾಜಿ ಪಾತೆರ್ನ ಬೇತನೆ ಪಾತೆರಿ ಮಾರೆ ಸೈಕ್ ಬೇರೆ ಅವು ಈ ಭಾಷೆ ಪಂಡ ಅಂದ ಜಾಪುಣ ಆನು ಕುಳ್ಳು ಬಾ ಬಲೆ ಬಲೆ ಯಾನ್ ಬರ್ಪೆ ಇರು ಬಲೆ ತೂಡ್ ಮಾಮಂತು ಮಾಮಂತುಲ ಆನ್ ಬರ್ಪುಣಿತ್ತೆ ಆನ್ ಬರ್ರೆ ಜೀವನ ಟಾನಿಕ್ ಬಾಟ್ಲಿ ಕುಡಿಯೋ ಮುಂಚೆ ಅಲ್ಲಾಡ್ಸು. ಎಂಚಿ ಮ್ಯೂಸಿಕ್ ಮಾರೆ ಒಂಜಿ ಹೀರೋ ಎಂಟ್ರಿ ಕೊರ್ನಾಗ ಅಲ್ಲಾಡ್ಸು ಮ್ಯೂಸಿಕ್ ಎಂಕಲ ಒಂಜಿ ಈಸಿ ಮ್ಯೂಸಿಕ್ ಪೊಣ್ಣದು ಬಾರಿ ಬಂಗಾಣ್ ಅಲಾಗ್ ಡಾಲ್ನ ಅಲಾಗ್ ಅಲಾಗ್. ಓ ಆನನ ಸೂತ ಗಮ್ಮು ಬಿಡ್ತನ ತೋಜು. ಸೂತ ಗಮ್ಮು ಬಿಡ್ತೀನತ್ತು. ಬೊಕ್ಕ ಹೀರೋ ಕೊಂಜಿ ವೆಯ್ಟ್ ಬೋಡ್ಚ ಎಂಚಿನ ಈನನು ಭರ್ದು ಬತ್ತನೆ ಗಂಭೀರ ಬೋರ್ಡ್ ಗೊತ್ತಾಂಡ. ಗಂಭೀರ. ಗಂಭೀರ ಆಹಾ ಬತ್ಕುಲ್ಲಿ ಆನ್ ಮಾಮು ಬತ್ತು ಕುಳ್ಳಿಯರು ಇತ್ತ ಯಾನ ಪೊಣ್ಣು ಬಂಡ ಈ ಎಂಚ ಪೋದು ಚಾ ಕೊಡು ದೂರ ದೂರ ಎಂಚ ದೂರ ದಾದ ಕೊಡು. ಎಂಕೊಂಜಿ ಡಿ ಎಸ್ ಪಿ ಪ್ಲೇನ್ ಕ್ವಾಟ್ರ್ ಐಡ್ದೊಕ್ಕ ಸೋಡಾ ಐಡ್ದೊಕ್ಕ ಖಾರ ಕಟ್ಟಿ ಅವು ಮೂಲೆ ಉಂಡು. ಈರ ಅವೇಟ ಉಳ್ಳಾರ. ಬೊಕ ಎಂಜಿನ ಬಾರ್ಡ್ ಸಪ್ಲೈರ್ ಮತ್ತೆಲಕ ಬರ್ಪರ್ ಮಾರ್ರೆ ಒಂಜಿ ಪೊಣ್ಣಲ ಕಬಲೆ. ಇತ್ತ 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 ತುಲ ಇತ್ತ ತುಲ ಇತ್ತ ತುಲ. ಇನ್ನು ಮರ್ವಿನ್ ಸಿರುವ, ಇನ್ನು ಹರೀಶ್ ಪೆರಾಟಿ, ಇನ್ನು ಲಕ್ಷ್ಮೀಸ್ ಗಂಜಿ ಮಠ. ಅಂಜನ ಹರಿಸಾರದ ಬದಲು ಲೆಕ್ಕ ವಿಜ್ಜ. ಆಯ್ ಸಯ್ಯಡೆ. ಚಾ. ಚಾನ. ಹೆಚ್ಚಿನ ಓಡೆ ರಟ್ಟವನಿ. ಅಭ್ಯಾಸ ಬಲ ಪೊರ್ತಾಣತ. ಇಂಚ ಗೊತ್ತಾಂಡ. ಇಂಚ ಇಂಚ ಮಲ್ಪು. ಆನ್ ಬಣ್ಣಕ ಇಂಚ ಚಾ ಕೊಡು ಅಂದಾಜ. ಎಂಚಿನ ಮಲ್ಲು ಕುದುಕ್ಲಕ ತೆಲ್ಪುನಿ. ಪೋ ಪೋ ಉಲೇ ಪೋ ರೆಡಿ ಅಲ್ಲ ಇಂದು ಬಾಳೆಹಣ್ಣು ಚೂರು ಡೆಕೋರೇಷನ್ ಮಲ್ಪು ಕತಾ. ಐಕ್ ಡೆಕೋರೇಷನ್ ದಾದಿ ಆಮೇತ ಕೈಕ್ಲ ಈಮೇತ ಕೈಕ್ಲ ಟ್ಯೂಬ್ ಲೈಟ್ ಕಟ್ಟಲಿ ಬೊಲಂಕರ್ ದೋಚು. ಅಮ್ಮ ಕಜಲ ತಿಗಲ ಕಠ ನಿನ್ನ ಮಾರಿ ಸಂತೆ. ನೆರ್ರಬಲ್ಲಿ ಬಾಲೆ ಒಂಜಿ ಕಾಲ್ ಕಿಲ ಮಾಸೈಜಿ ಮಾರೆ ಎಂಚಿನ ಬೊಕ ಪೊರ್ಲುಗೆ ಕರ್ಮದ ಒರ್ಲವು. ಕಾಲ್ ಕಿಲ ಮಾಸೈಜಿ ನಾನು ಒಂದು ತಿಂಜವಡೆ ವಿಷಯದೋತ್ರಿ ಆನು ಬಣ್ಣಗ ಒಂದು ಭಟ್ರು ಬಂತೀರಿ ಜಾತಕರು ಆ ಆನು ಬಣ್ಣಗ ಆ ಪೊಣ್ಣನ ಅಮ್ಮೆ ಇಪ್ಪರವಲ್ಲಿಗೆ. ಆನು ಬಣ್ಣಗ ಪೊಣ್ಣನ ಅಮ್ಮೆ ಉಪ್ಪೆರಬಲ್ಲಿ ಇಪ್ಪರವಲ್ಲಿಗೆ. ಜಾತಕೊಡು ಜಾತಕೊಡು ಬಂತೀನಿ. ಇನ್ನು ಅಂದ ಜಾತಕೊಡು ಪಂತಿನ ಅಂದ ಜಾತಕೊಡು ಬರ ದಾಲ ಪಂತ್ರತ್ತೆ ಬೊಕ. ಮೂಲು ನಾಲ್ ಜನ ಉಂತಾರಲ್ಲ ಐಕು ಹೋಗಿ. ಆಹಾ ಈಗ ಸೆಟ್ಟಿಂಗ್ ಬೊಕ್ಕಡ್ ನಮ್ಮ ಆನ್ ಬತ್ತಿ ಆನ್ ಬತ್ತಿ ಬುಲೆಟ್ ಇಡು ಬತ್ತಿ ಆನ್ ರಾಯಲ್ ಎನ್ಫೀಲ್ಡ್. ನೆಕ್ ಕಬಾಲಿ ಉಲಾಯ್ದ ಕಾವಲಿ ಅವು ಸರಿ and hi, I am Rakshit. O Rakshit. Rakshit Shetty. Rakshit Shetty ಅತ್ತು ಖಾಲಿ ರಕ್ಷಿತ್. ಅಂದು ಕಾಲ್ ದೋಸೆ ನೀರ್ ದೋಸೆ ಎತ್ತಿಲ್ಲ. ಫನ್ನಿ ಮನುಷ್ಯ. ಅಂದು ಫನ್ನಿ ಉಲಾಯ್ದ ಸನ್ನಿ ಇಂದು ಮೇರೆ ಐತ ಈರ್ ಐತ ವೈಜಿನ ಯಾನು ಡೈರೆಕ್ಟ್ ವಿಷಯಕ್ಕೆ ಬರ್ಪೆ. ಡೈರೆಕ್ಟ್ ಬರೋಡು. ಮಸ್ತ್ ಹಾಟ್ ಅತಿ. ಅಂದಪ್ಪ ಮಸ್ತ್ ಹಾಟ್ ತಾಯಬಣ್ಣ ಬಿಯರ್ ಪಿರಿಯತಿ. I mean weather weather weather. Yeah weather in the beggar vomit Harin vomit ಜಪ್ಪುಂದು ಮಾಡ್ರೆ. ಮಸ್ತ್ ಕಾಮಿಡಿ. ಮಸ್ತ್ ಕಾಮಿಡಿ ಅಂತ ಮತ್ತು ಟ್ರಾಜಿಡಿ ವಿಷಯ ಬಂಡ ಸುಧಾಮೇರಿ ಎಂಕ್ ಗುರುಕುಲ ಇತ್ತಿಲಕ ಅಂದೆ. ಅಂಜ ಆರ್ನ ಮಗಲನ್ ತೂಕ ಅನ್ಬತ್ತೀನಿ ಅಂದೆ. ಅಂಜ ಮದ್ಮೆ ಆಂಡ ಅಲೇನೆ ತಾಯಬಂಡ ಪೊರ್ಲು ಅಂದ ಹಣ್ಣು ಪ್ರಯೋಜನಕ್ಕೆ ಅಂದ, ಅಂದ. ವಿಷಯ ಬಂಡ ಅರ್ನ ಮಗಲು ಕುಂಟಿ ಅವಡು ಕುರುಡಿ ಅವ ಐದ ಕಡೆ ತಲ ಬಂಡಾರ ಐತಪ್ಪ ಎನ್ನತಿಗೆ ಅಂಚ ಕುಂಟಿ ಅವಡು ಕುರುಡಿ ಅವಡು ಅಲ್ಲಿನ ಮದ್ವೆ ಅವಡು ಒಂದುಲ್ಲ ಅಂತ ಅಂತ ಇದು ಮೇರೆ ಇರ್ನ ತಿಗಲೆ ಗಟ್ಟಿ ಉಂಡತಿ ಆತ್ಲ ಬೊರ್ಲ ಅಲ್ಲ ಸೂಪರ್ ಲೆಪ್ಪುಗಾತಿ ಅವಾಗ ನಾನ್ ಸೂಪರ್ ಅಲ್ಲ ಲೆಪ್ಪುಗಾತಿ ಲೆಪ್ಪುಗ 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 ತಿಗಲೆ ಗಟ್ಟಿ ಉಂಡತಿ ತಿಗಲೆ ಗಟ್ಟಿಂಡು ಕುಟುಂಬದ ದೈವ ದೇವಿಯರಿಗೆ ಪೂರ ಪ್ರಾರ್ಥನೆ ಮಾಡ್ತಾರೆ. ಕಾಂಡ ದೀಪ ದೀಪ ಪೂರ ಬೈದಿನ ದೈವಾಗ ಅಂದ. ಅಂದ, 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 ಅಂದ. ಇಂದು ಇರ್ನ ಜಾತಕ ಕೊಡ್ದಲ್ಲ ಕಂಠಕೊಂಡ. ಕಂಠಕೊಂಡು ಮುಪ್ಪತ್ತಾಜಿನ ವರ್ಷ ಕಂಠಕೊಂಡು ಮುಪ್ಪತ್ತಾಜಿನ ವರ್ಷ ಅಂದ ಅಂದೆ ಎಲ್ಲ ಎನ್ನ ಬಡ್ಡೆ ಎಲ್ಲ 35 ಕಂಪ್ಲೀಟ್ ಆದ 30 ಬರ್ತದೆ ಎಲ್ಲೆ ಬಡ್ಡೆ ಎನ್ನ ಎಲ್ಲೆ ಪೋಪಿಡೆ ಅಪ್ಪುನ ತಲ ಬಂಡಾರ ಈ ಜನತಿಗೆ ಆತ್ಲ ಕೊರ್ಲ ಅಲ್ಲ ಅಂದ ಇದಕ್ಕೆ ಇಂಟ್ರೆಸ್ಟ್ ಇಂಟ್ರೆಸ್ಟ್ ಉಂಡು ಐತಿ ಇಂಟ್ರೆಸ್ಟ್ ಬರುವ ಪೊಣ್ಣ ನಂಚೂರು ಲೆಪ್ಪರ ಅಲ್ಲೇ ಲೆಪ್ಪಗತ ಇಂದು ಇರ್ಕಲು ಕುಟುಂಬದ ನೆಕ್ಕ ನಾಗಕ ಪೂರ ಪೇರ್ಮೆ ಪೇರ ಪೋಪರ. ಒಂಜಿ ರಡ್ಡು ವರ್ಷ ದುಂಬು ಪೋತೀನಿ ಅಂದ ಅಂದಂದೆ ಈ ಸರ್ತಿ ಮದುವೆ ಅದು ಕಣ್ಣನಿ ಬಡಿದು ಒಟ್ಟಿಗೆ ಪೋಡುಂದುಲ್ಲ ಪೇರ್ಮೈ ಬೇರೆ ಇಂಜ ಕಣ್ಣನಿ ಬಡಿದು ಒಟ್ಟಿಗೆ ಪೋಡುಂದುಲ್ಲ ಓಲ ನಿಕುಲು ಓಲ ಫೋಂಡ ರಾಜ್ಯಲ್ಲ ನಂದಿ ಗುಡ್ಡೆ ಪೋಡಾತ್ರಿ ತಲ ಬಂಡಾರ ನಿಜಪ್ಪ ಆತ್ಲ ಫೋರ್ಲ ಪೊಣ್ಣ ನಂಚೂರು ಲೆಪ್ಪ ಪೊಣ್ಣನ್ ಡಿಸ್ಪ್ಲೇ ಮಾಡ್ತದೆ ನೋ ಚಿಂಕಿ ಬಿದಾಯ್ ಕರ್ಮರ್ ಫೋನ್ ಟ್ಯಾಕ್ಸಿ ಬಿದಾಯ್ ಫೋನ್ ಟ್ಯಾಕ್ಸಿ ಚಿಂಕಿ ಪೊನ್ನನ ಉದರ್ ಗಾಳಿಯಲ್ಲಿ ನಾನು ತೇಲಿ ಬಂದೆ ನಿನ್ನನ್ನು ಜಲ್ಲಿಗೆ ಬತ್ತಿಲ್ಲ ಕಾತನ ಮಾರ್ರೆ. ತೂಡ ತೊಲೆ ಏನ ಹಾರ್ಟ್ ಗಟ್ಟಿ ಮನ್ಪುಲೆ ಆತ್ಲ ಬರ್ಲೊಂದು ಗೊತ್ತ ಯಾಂದಾನೆ ಕಮ್ಮಿಯಾ ನಾನೇ ಬೇಲೆದಲ್ ಡಚ್ ಪೇರು ಕೊಡ್ದು ಗಡ ಬರ್ತೀರ ಚಾ ಕೊಡ್ದು ಬೇಲೆದಲ್ಲ ತಾಲ್ ಬಲ್ ಬರಡು ಪೊನ್ನು ಬರಡು ಬೇಲೆದಾಲ ಅತ್ತಲ್ ಅವ್ವೇ ಪೊಣ್ಣು ಉಂಡು ಓ ಯಾಂಪರ ಸೀರಿಯಸ್ ಎಂಕತ್ತು ಚಾ ಆಮೇಕ್ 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 ಹೌದಾ ಈ ಮಾಡಿ ಬಡ್ಲಿ ಅವು ಪಂಡ ಕಣ್ಣನಿ ಬಿಡ ಜೇತಿ ಅಂಚ ಪಾಲ್ಗೆತ್ತು ನೋಡು ಸುಖ ದುಃಖೋಡು. ಓಹೋ ಎಡ್ಡೆ ಸಂಸ್ಕಾರ. ಎಂಜಿನ ಮೇರೆ ಎಡ್ಡೆ ಸಂಸ್ಕಾರ. ಒಂತೆ ಕೊಡ್ತಿರು ಅಂತ್ಯ ಸಂಸ್ಕಾರ ಆಪುನ. ಬಲಮಣ್ಣಾರ ನಿಜ ಅಣ್ಣನಾತಿಗೆ. ಒಂದ್ ನಿಮಿಷ, ನನ್ನ ಮೋನೆ ತೂಲೆ. ಮೋನೆದುಲೆ ತಿಗಲೆ ಗಟ್ಟಿನತೆ ಮೇರೆ. ಅಯ್ಯೋ ದೇವ, ಕಾಮಿಡಿ. ಆತ್ಲ ಪೊರ್ಲು. ಎಡಪದವಡು ಒಂಜೇ ಪೀಸ್ ಕೊನೋಲೆ ಬೋಡಾಂಡ. ಪೊನ್ನು ಸೂಪರ್, ಪೊನ್ನು ಸೂಪರ್. ಪೊಣ್ಣು ಸೂಪರ್. ಎಂಚಿನ ಎಂಚಿನ ರೂಪ. ಎಂಚ ಮೇರೆ? ಎಂಚಿನ ರೂಪ. ಅವು ಅಪರೂಪ. ಇಜಿನಲ್ಲ ಅಪರೂಪ ಅವು. ನು ಪೊನ್ನನ ಸ್ವರ ಬಾರಿಸೋಕು. ಪೊನ್ನನ ಬಾರಿಸೋಕೊಂಡು ಸ್ವರ ಪಾತೆ ಸೂಪರ್, ಪೊನ್ನನ ಸ್ವರ ಸೂಪರ್. ಈ ಇದು ಒರಿಯೇ ಬಣ್ಣು ಮಾರ್ರೆ. ಪೊನ್ನನ ಸ್ವರ ಸೂಪರ್. ಪೊನ್ನನ ಸ್ವರ ಸೂಪರ್. ಮೇರೆ. ಏಪದೀಕ ಅಲ್ಲ ಅಮ್ಮೆನ ಸ್ಥಾನಡು ಅಂತ ಕೇನೊಂದುಲ್ಲೆ ಮದಿಮೆ ಏಪದೀಕ. ಮದಿಮೆ ವಿಷಯ ಬಂದ ಪೊನ್ನನ ಬರಿಯು. ಪೊನ್ನನ ಬರಿ ಸಾಲಿಯಾನ್. ಸಾಲಿಯನ್. ಓ ಶಿಟ್, ಸೂಪರ್ ವಾಯ್ ಸೂಪರ್. ಪೊನ್ನನ ಬರಿ ಸಾಲಿ. ಪೊನ್ನನ ಬರಿ ಸಾಲಿಯನ್ ಅದೇ. నువ్వు ವಿಷಯ ಬಂದ ಎನ್ನಲ ಸಾಲಿಯನ್ ಬರಿ. ಮೇ ಚೇಂಜ್ ಮಲ್ತಿ ಇತ್ತೆ. ಓ ಚೇಂಜ್ ಮಲ್ತಿನತ್ತು. ಮಗ. ಎನ್ನ ಸಾಲಿಯನ್ ದಾಯಬಂಡ ಸಾಲಿಯನ್ ಸಾಲಿಯನ್ ಬರಿತ ಮದ್ಮೆ ಆಪುಜೀರ್ ದಾಯಬಂಡ ಮೆಗ್ದಿ ಬಲ್ಲಿ ನಕಲು ಬೂರ್ವೇರು. ಪುಟ್ಟವರಿ ಯಾಪನು. ಪುಟ್ಟ ತಾವು ಕೊಟ್ಟ. ಸೂಪರ್ ಸೂಪರ್. నువ్వు ಅಲೆಗೆ ಓಲ್ ನಲ್ಲ ಎಡ್ಡೆ ಕೂಡಿದ ಆ ನನ್ಗಂದಿ ಆ ಮದ್ಮೆ ಅಲ್ತು ಕೊರ್ಬೆ. ಅವು ಮೇರೆ. ಅವೇ. ಸರಿ ಸರಿ. ಸೂಪರ್ ವಿಷಯ ಬಂದ ಎನ್ನ ಇಲ್ಲಲ್ಲ ಪ್ರಾಯದ ಪುಂಜು ದೊಡ್ಡ ಎನ್ನ ಅರೆಗ್ ಈ ಸಂಸ್ಕಾರ ಅಂದು ಬರೀ ಪುರ ಆರ್ ನಮ್ಮುನಿ ಯಾನ್ ನಂಬುಜಿ ಯಾನ್ ಇಜ್ಜಿ ನಾಸ್ತುವೆ ಮದಿಮೆ ಐದು ದಾಲ ಅಜ್ಜಿ ಪೊನ್ನೆ ಎಂತ ಬಂದಿಲ್ಲ. ಯಾ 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 ದೊಲ್ಲ ರಟ್ಟುಂಡು. ಸೂಪರ್ ಓಕೆ ಅನ್ ಬರ್ಪೇನು. ಅವೇ ಎಡ್ಡೆ ಕೊಡು. ಮೇರೆ ನೀರು ಇದೆಲೆ ಈರು ಸೂಪರ್ ಅಂದು ಪಂಡರ. ನನ್ನನ್. ಅವು ಅಂದ ನೇರ್ದು ಕಾಡ ಮನಸ್ಸಿದೆ ಅತ್ತು. ಒಂದೇ ಬರ್ತೀರ ಮಂಡ್ಯ ಸಮಾಜದ ನಿಕ್ಕು ತಂಡ ಗುಳ್ಳೆ ಬೋಡ ಅಕ್ರೋಟ್ ಬೋಡ ನಿಕ್ಕು ಮಧು ನಿಕ್ಕು ಮಧು ಬೋಡ ಮಧುಲ ದೀಪ ದರ ಮಾರ್ರೆ. ಒಂದೊಂದು ಎಣ್ಣೆದು ಕೊರ್ಪ್ಯಾನ್ ಆನ ಕಡದ ಬತ್ತಿರದ ದಾದ ಬಂಡಿರು ಪುಣ್ಣ ಅವಗೆನಾ. ಅವಲ ಈ ಸರ್ತಿ ರಿಜೆಕ್ಟ್ ಆನ್ ಮಾರ್ರೆ. ಅವಳು ಅಲ್ಲೇನು ತೂತು ರಿಜೆಕ್ಟ್ ಆನ್ ಅವು ಸಾಲಿಯನ್ ಬಾ ಸಾಲಿಯನ್ ಮರಿಗೆ. ಯಾನ್ ಆನನ ಉಳ್ಳಾಡ್ತುಯ್ಯ ಏತ್ ಪೊರ್ಲಿತ್ತಿ ಮಗಲಿ ಮದ್ವೆ ರಾಪೆ. ದಾದಿ ಸುಧಾ ಮೇರೆ ಏಪಲ ನಮ್ಮ ಪೊರ್ಲುದ ಪಿರೋ ಬೇರೆ ಬಲ್ಲಿ ನೂ ಲಪ್ಪೆರೆ ಬಲ್ಲಿ ಏಪಲ ಮೋನೆದ ಪೊರ್ಲು ಏಪಲ ಮುಖ್ಯತ್ತು ನಮ್ಮ ಉಡಲ್ ಉಡಲ್ ಏಪಲ ಪೊರ್ಲು ಬೋಡು ಆ ಉಡಲ್ ಪೊರ್ಲಿತ್ತನ ನಮ್ಮ ದೇವಿಯರ್ ಮೆಚ್ಚುವೇರು ಗೊತ್ತಾಣ. ಎನ್ನ ಮಗಲಿ ಮದ್ವೆ ರಾಪೆ ಬಲ್ಲಿ. ಜಾಗ್ರತೆ. ಅಲ್ಲ ಅಲ್ಲ ತೆಲಿಕೆ ತೂನ ದಾದೆ. ತೂಲೆ ತೂಲೆ ಎನ್ನ ಮಗಲ ತೆಲಿಕೆ ತೂನಕ್ಕೆ on the spot ಒಂಜಿ ಕವನ ನೆನಪಾಂಡು. ಇರ್ನ ಕವನ ಒಂಜಿ ಮುಗಿಯುನೆ ಐತದ. ಲಾಯ್ಕುಂಡು. ಎನ್ನ ಮಗಲ ತೆಲಿಕೆ ಮುತ್ತುದ ಪಣಿ. ವಾ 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 ವಾ. ಎನ್ನ ಮಗಲ ತೆಲಿಕೆ ಮುತ್ತುದ ಪಣಿ. ಅಲ್ಲೇನ ಮತ್ತೇನಾಗ ಪತ್ತುನು ಪತ್ತುನು ಏಲರೆ ಸನಿ. ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಹರಿಣಿ ಕಲಾವಿದರನ್ನ ಕುಸಲ್ ನಿಕಲೆ ಖುಷಿ ಕೊಡ್ತು ನಂದಾಂಡ ಸುರುಟು ನಿಕಲ ತೀರ್ಪು ಕೊರ್ಲೆ.